ಹರನ ನೋಡಿರೋ, ಶಂಕರನ ನೋಡಿರೋ, ಏನು ಅಂದ ಏನು ಚಂದ ನಮ್ಮ ದೇವರು. ಏನು ಅಂದ ಏನು ಚಂದ ನಮ್ಮ ದೇವರು. ಹರನ ನೋಡಿರೋ, ಶಂಕರನ ನೋಡಿರೋ, ಹರನ ನೋಡಿರೋ, ಶಂಕರನ ನೋಡಿರೋ, ಏನು ಅಂದ ಏನು ಚಂದ ನಮ್ಮ ದೇವರು. ಏನು ಅಂದ ಏನು ಚಂದ ನಮ್ಮ ದೇವರು. ಏನು ಅಂದ ಏನು ಚಂದ ನಮ್ಮ ದೇವರು. ಹರನ ನೋಡಿರೋ, ಶಂಕರನ ನೋಡಿರೋ. ಶಿರದೊಳಿರುವ ಗಂಗೆ ನೋಡು, ಶಿರದೊಳಿರುವ ಗಂಗೆ ನೋಡು, ಶಿರದೊಳಿರುವ ಗಂಗೆ ನೋಡು, ಶಿರದೊಳಿರುವ ಗಂಗೆ ನೋಡು, ಕೊರಳಿನ ಗದ ಸರ್ಪ ನೋಡು, ಕೊರಳಿನ ಗದ ಸರ್ಪ ನೋಡು, ಕೊರಳಿನ ಗದ ಸರ್ಪ ನೋಡು, ಸರ್ಪ ನೋಡು, ಹಣೆಯಲ್ಲಿರುವ ಕಲ್ಲ ನೋಡು, ಹಣೆಯಲ್ಲಿರುವ ಕಲ್ಲ ನೋಡು. ಹರನ ನೋಡಿರೋ, ಹರನ ನೋಡಿರೋ, ಹರನ ನೋಡಿರೋ, ಶಂಕರನ ನೋಡಿರೋ. ಜನ ಜನ ಎನ್ನುವ ಗೆಜ್ಜೆಯ ನಾದಗೆ, ಜನ ಜನ ಎನ್ನುವ ಗೆಜ್ಜೆಯ ನಾದಗೆ, ಗೆಜ್ಜೆಯ ನಾದಗೆ, ಗೆಜ್ಜೆಯ ನಾದಗೆ, ಕಿಡಿ ಕಿಡಿ ಕೈ ಬಳೆ ಧ್ವನಿ ಸೇರೆ, ಕಿಡಿ ಕಿಡಿ ಕೈ ಬಳೆ ಧ್ವನಿ ಸೇರೆ, ಕಿಡಿ ಕಿಡಿ ಕೈ ಬಳೆ ಧ್ವನಿ ಸೇರೆ. ಕುಣಿದರು ಅಂದು ಸಂತತಿ, ನಲಿದರು ಅಂದು ಸಂತತಿ, ಕುಣಿದರು ಅಂದು ಸಂತತಿ. ಜನ ಜನ ಎನ್ನುವ ಜಯನಾದಗಿ, ಕಿಡಿ ಕಿಡಿ ಕೈ ಬಳೆ ಧ್ವನಿ ಸೇರೆ, ಕುಣಿದರು ಅಂದು ಸಂತತಗೆ. ಹರಣ ನೋಡಿರೋ, ಶಂಕರನ ನೋಡಿರೋ, ಹರಣ ನೋಡಿರೋ, ಶಂಕರನ ನೋಡಿರೋ, ಏನು ಅಂದ ಏನು ಚಂದ ನಮ್ಮ ದೇವರು. ಏನು ಅಂದ ಏನು ಚಂದ ನಮ್ಮ ದೇವರು. ಏನು ಅಂದ ಏನು ಚಂದ ನಮ್ಮ ದೇವರು. ಹರಣ ನೋಡಿರೋ, ಶಂಕರನ ನೋಡಿರೋ, ಶಂಕರನ ನೋಡಿರೋ. ಆ ಅಣ್ಣ, 5 ಕಿಲೋಮೀಟರ್ ದೇವಸ್ಥಾನದ ಅಂಚಿ ಬತ್ತ ನನ್ನ ಕಾಲಕ್ಕೆ ಅಮ್ಮೇಲೆ ಅಮ್ಮೇಲೆ ತೂವೇರೆಂದು ಪೋಡು ಆನ ದಾದ ಗೊತ್ತನಾ? ದೇವಸ್ಥಾನದ ಅಂಚಿ ಬತ್ತದು ಮಾತುಗಳ ಪಂಪನವು ಎಂಚ ದೇವರಿಗೆ ಇಷ್ಟమైన ಸೇವೆ ಒಂದು ಕೇಳವು ನಾಟ್ಯ ಸೇವೆ ಅದು ಪಂಪರಿಗೆ. ಆ ನಾಟ್ಯ ಸೇವೆ ಎಂಕಲ ಕೀರ್ತಿ ಆಂಡ ತಾಂದ ನಮಗೆ ಕೊಂಚ ಸಮಾಧಾನ. ಅವತ್ತೆ ಯೋಚನೆ ಗುರುಮಠ ಟೀತ ಸೆಕೆ ಇಚ್ಚ ದೇವಸ್ಥಾನ ಅಡಿ ನಮ್ಗೆ ಸೆಕೆ. ಹೌದೇ ಗಂಚ? ಅವು ಎಂಚ ಅಂತ ಉಂಟು. ಅವು ಕೊಡ್ತು ಕನಕ ವಂಚನೆ ಆಪುಣಿಯ ಅಚ್ಚಂದು ನಿನ್ನ ಪಾತ್ರನ ಬರಡು. ಏನೋ ಪಾತ್ರ. ಅನ್ನಂದು. ಎಂಚ? ವಾಣಿ ಬೈದಲೆಂದು, ವಾಣಿ ಬೈದಲ್, ವಾಣಿ ವಾಣಿ ಏ ಪಾತೆರುಂಡ ನಿಕ್ಕು? ವಾಣಿ ಅಲ್ಲ. ನಿನ್ನ ಪರಿಚಯದಲ್ಲ ಅದು. ಅಲ್ಲಿ ಎನ್ನ ಮಿತ್ರದಿ. ನಿನ್ನ ಮಿತ್ರದೆ ಅಣ್ಣ. ಏನೇಳು ದೇವರಿಂದ ಬೈತೀನಿ, ಎಣ್ಣ ಪಾತಿರಿಂದ ಬತ್ತಿನಾಲು. ನಾನು ಚೂರು ಪಾತ್ರೆ ಈ ಪಾತ್ರೆ ಗತಿ ಯಾರು ಪೋದು ಪಾತ್ರೆ ಬರ್ಪದು ಬನ್ನಿ. ಅವ ಪಾತ್ರೆ ಬಾ. ಅವನ್ ಪೋದ. ಅಣ್ಣ ಬೇಗ ಬರುದು, ಬೇಗ ಪೋದು. ಜಾನ ಆಯ್ನದ್ದು ಬೇಗ ಪೋದು ಪಾತ್ರೆ ಬರ್ಪೆ. ತಂಗಡಿ. ಓ. ಅವಂಚತ್ತೆ. ತಾನೆ. ನಿನ್ನ ಮಿತ್ರದಿ ಬೈದೋಲು. ಎನ್ನ ಮಿತ್ರ ಎಲ್ಲ ಬೈದೇವ್ರಿ. ಏನು ಸೋಮಿ? ಅಲ್ಲ ಪ್ರಭಾಕರ್. ಓ, ಆಯ್ಲ ಬರ್ತೇನೆ ಪ್ರಭೆಲ್ಲ. ಮಗ ನಿತಿನ್ ಎಂದು ಬೈದೀನಿ. ನಿತಿನೇ. ಏನು? ನಿತಿನ್ ಎಂದು ಬರ್ತದೆ. ತೆಂಕಗಾರಂದ. ಒಂಜಿ ಪೊರ್ತುಡು. ಎಂಕು ಎಂಚ ಇತ್ತ. ಎಂಚ? ಆಡಿದ ತರಗತಿ ಬದಲಾವಣೆ ಮಲ್ತದೆ ಆಯ್ ಅಲ್ಪ. ಯಾನು ಮೂಲ ಬಾಣ ಬೈದೇನಿ ತೂವರೆ. ಎಂಕನ ಪರಿಚಯ ಉಂಟು, ಎಡೆ ಎಡೆ ತೂತೆ ನಪಗ. ಆಂಡ ಯಾನೆ ಇನ್ನೊಂದ್ ಚೂರು ದೇವರೇ ತೂನಗ ಕಮ್ಮಿ ನಾಟ್ಯ ಮಲ್ಪುಗ ಅಂದಿತ್ತೆ. ಅಣ್ಣ ನಿತಿನೇ ಬೈದ. ಹಾ, ಹಾ. ಅಂತ ಚೂರು ಉತ್ಸಾಹ ಜಾಸ್ತಿ. ಅಂದ ಆವಡೆ ನಿಕ್ಕಿತ ಬೋಡಿ ಪುಣ್ಯಿತ ಪಾತ್ರ ಲಾಭತ್ತಿ. ಬಲವತ್ತಲ್ಲ. ಬರ್ತಲ್ಲ. ಅಂದ. ಅವು ಎಂಕಲ ಮಿತ್ರತ್ವ. ಅತ್ತ. ನಿಕ್ಕು ಬೋಡಿ ಪುನಃ ನಿತ್ತಿಂಡ ಪಾತ್ರ. ಎಂಕಿ ಪುನಃ ವಾಣಿ ಕಾತೊಂದುಲ್ಲ ತಡ ಮಲ್ಪುನತ್ತು. ನನ್ನ ಆಯನದ್ದು ಬೇಗ ಪೋದು ಬರೋಡು. ಬೇಗ ಬರೋಡು. ಆಂಜೋಕಲ ಬುದ್ಧಿ ಎಂಕ ತಿಳಿದಿದೆ. ಎಂಚ? ಒರೆಡ ಪಾತ್ರದ ಬರ್ಪೆಂದು ಪನ್ಪುನು. ಸಾಧ್ಯ ದಿಕ್ಕಿನ ನಾಲ್ ಜನ ಪಾತ್ರದ ಬರ್ಪುನ ಆನುಲ ಬುದ್ಧಿ. ಅತ್ತೆ. ಆಣಲ್ಲ ಬುದ್ಧಿ ಅವು ಇಪ್ಪು. ಆಂಡ ಎನ್ನಲ ನಿತಿನಲ ಸಂಬಂಧ ಅಂಚತ್ತಿ. ಹಾ, ಹಾ. ಬೊಲ್ಪುರ್ದು ಬಯ್ಯ ಮನೆಗಳು ಪಾತ್ರೆನೇ ದಿಕ್ಕುಜ. ಅಂದ. ಎಂಗ್ಲ ಪಾತ್ರೆ ದಿಕ್ಕುಂಡ ಬಯ್ಯರ್ದು ಬೊಕ್ಕನೆ. ಬಯ್ಯರ್ದು ಬೊಕ್ಕನೆ. ಹೌದು, ಈಗ ಅಷ್ಟೇ ಬೈಯರ್ದು ಬೊಕ್ಕನೆ ದಿಕ್ಕುನು. ಅವ ಆಯ್ಕೆ ಪುರ್ಸೋದ ಬಯ್ಯರ್ದು ಬೊಕ್ಕನೆ ಎಂಕಲ ಬೊಕ್ಕನೆ. ಅಂಚನ ಆವಡ್. ನಿಕ್ಕಿತ ಬೋಡಿ ಪುನ ಪಾತ್ರೆ ಪಾತ್ರೆ. ತಡ ಮಲ್ಪುನ ಸರಿ ಆಯ್ತು. ಪಾತ್ರದ ಆಯ್ನದ್ದು ಬೇಗ ಇಲ್ಲಗ ಬೋಡ ಆತಳು. ಆಯ್ನಾದು ಬೇಗ. ಅವನ ಹೋಯ್ತಾ? ಹೋಯ್ತಾ? ಹೋಯ್. ಹೋಯ್. ಹೋಯ್ ಹೋಯ್ ಹೋಯ್. ಶಾಂತರಾಜರು, ಶಾಂತರಾಜರು ತರುಣಿಯನೋಡಿ, ತರುಣಿಯನೋಡಿ ದಿಗ್ಭ್ರಮೆಯ ಮಾತಾಡಿಸಿದ ಕೋಮಲಾಗಿಯ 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 ನಿಲ್ಲುವ ಅರಗನ, ನಿಲ್ಲುವ ಅರಗನ, ನಿಲ್ಲುವ ಅರಗನ, ನೀನು ಆ ಆ ಆ ಕೋಮಲಾಗಿಯ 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 ನಿಲ್ಲೋ, ನೀ ನಿಲ್ಲೋ, ನೀ ನಿಲ್ಲೋ, ನಿಲ್ಲು ಅರಗನ, ನಿಲ್ಲು ಅರಗನ, ನಿಲ್ಲು ಅರಗನ ನೀನು. ಕಾಮದೀನಾರೆಂದು ಅರಿಯರೋ, ಕಾಮದೀನಾರೆಂದು ಅರಿಯರೋ, ಅರಿಯನು ನಾನು. ಕಾಮನರಗಿಣಿ ತೋರುವೆ, ಕಾಮನರಗಿಣಿ, ಕಾಮನರಗಿಣಿ, ಕಾಮನರಗಿಣಿಯಂತೆ ತೋರುವೆ. ಕಾಮನರಗಿಣಿಯಂತೆ ತೋರುವೆ, ಕಾಮನರಗಿಣಿಯಂತೆ ತೋರುವೆ, ಯಾರು ನೀನೋ? ಕೋಮಲಾಗಿಯ ನಿಲ್ಲು ಅರ್ಗನ ಪಾವನಿಯಾರೆಂದು ಅರಿಯನೋ? ಕಾಮನರಗಿಣಿಯಂತೆ ತೋರುವೆ, ಯಾರು ನೀನೋ? ಯಾರು ನೀನೋ? ಕೋಪದಾಗಿಯೇ ನೀರು ಅರಜನ ಪಾಪಿದಾರೆಂದು ಅರಿಯರೋ. ಆದಿ ಇರಿಕುಲ ಮರ್ಲಿ. ಕಬಡ್ಡಿ ಕಬಡ್ಡಿ ಕಬಡ್ಡಿ. ಯಾಕಂಬೆ? ಕಬಡ್ಡಿ. ಎಂಜಿನ ಕಬಡ್ಡಿ? ಒಬ್ಬನತ್ತೆ. ഞാൻ ആളുനാട്ടിൽ കബഡി കൊപ്പിഞ്ഞിದೆ. ಪತ್ತೆರ ಬೊಪ್ಪ ಅಂತಲ್ಲ ಕಾಪೆ. పత్తెర పోయినత్తి ఆమె తప్పదు పోపిన పడిచింది. నాలుగు మెట్ల దిగ్బంధన మల్తింది. ಇದು ಶಂಕ ಇದು ಮಂತ್ರ. చెప్తుండే సాతి కంటే తినింది. ಮಂಚ. ఇదా తెలుತೀನಿ. ಉಮ್ಮ ಇದು ಸೆಲ್ತು ಯಾ ಸೆಲ್ತು. ಯಾಕೆ ಹೇಳ್ತಾನೆ ಇದೆ ಪುಣ್ಯ. ಅಂದೆ. ಎಂಕ ಮಾರಲೆ. ಎಗ್ ಬರ್ಲಿಜ್ಜಿ. ಯಾನ್ ಅಲ್ಲೇನ ತೂದು ಖುಷಿಯಾದ ತಿಳ್ತೀನಿ. ಯಾನ್ ಇದೇನ್ ತೂತು ಖುಷಿ ಆಗ್ತೀನಿ. ಎಂಚಿನಂಬೆ. ಎಂಚಿನ. ತುಲಗೆ. ಅಂದೆ. ಹಾ. ಆಹಾ. ಅರ್ಧ ಪಾತ್ರೆ ಕಥ. ಪಾತ್ರೆದ ಬೋಟ ನಮಕ್ ಮಾಮನ ಮಗ. ಮುಚ್ಚುವೆ. Stove stove stove. ಸೌ. ಸ್ಟವ್. ಭಾಗ್ಯ. ಭಾಗ್ಯ. ಈ ಅಗತ್ಯ ಜನರ ವಿಷಯ ಮಾತಾಡೋಡ್ಚಿ. ಉಣ್ಣಬೇಕ. ತಂದೆ ನೆನಪುಂಡು ಉಂಟು. ಓ ಪೊಣ್ಣೆ. ದಾದಿ. ಏ ಅಪ್ಪ ಕೇಂದ್ರಗಡೆ ಬೋಡಿಗೆ ಬೋಡಿಗೆ ಈ ಬೋಡಿ ಅಡ್ಚಿ. ಆ? ಎಂಗ್ಲೇನ್ ಸೂದು ಬೋಡಿ ಅಡ್ಚಿಂದು. ಏರು ಬಂಡಿನ ಪೋಡಿಗೆ ಅನ್ನಿದ್ದು. ಬೋಡಿಗೆ ಆಯ್ತಾ? ಏರು ಬಂಡಿ. ಎಂಗ್ಲೇನ್. ನಿಖಲ್ ಇದು ಪೋಡಿಯರೆ ನಿಖಲ್ ದಾನೆ ಚಿರಂತೆಲ ಅತ್ತ ಪಿಲಿಕುಲ. ಅಲ್ಲ. ವಾಮಂಜೂರು ಮೂಡು ಸೆಟ್ಟೆ. ನಾನಂದ್ರೆ ಪಿಲಿಕುಲ ವಾಮಂಜೂರು. ಏ ಅಂಚಂತ್ ಪಿಲಿ ಪಿಲಿಯ ಪಿಲಿಕುಲ ಇರುವಿರುಲ್ಲ ರತ್ತ. ಚಿರತೆಲ. ಚಿರತ್ತೆಲ. ಪಿಲಿಕುಲ. ಪಿಲಿಕುಲ. ಎಂಕ್ಲೇನ್ ಕೇನ್ಯ ಆಲು. ಅನ್ನ. ಇತ್ತ ಒಂದು ನಾಲು ಮೈಟ್ಲ ಅವು ಎತ್ತ. ಅವೈತೆ. ಫೋನ್ ಫೋನೆಲ್ಲ ಚಿರತೆ ಉಪದ್ರ. ಮೃಗಾಲಯ ಲಿಜ್ಜ. ಇಜ್ಜಿ. ಪುರ ಸಾಧಿ. ಈ ಪಿಲಿಕುಲ ಬಂದತ್ತ. ಹಾ. ಅಲ್ಪರ್ದು ಪೂರ ಬಿಡ್ತಿದ್ದಾರ. ಬಿಡ್ತೆ. ದಾಯ ಬಿಡ್ತೇರಿ. ಐಕ್ಲೆಗೆ ತಿನಿಯರ ಪಾಡ್ರೆಲ್ಲ ದುಡ್ಡು ಇಜ್ಜಿಗೆ. ನಮಡ. ನಮ್ಮ ಒಂಜಿ ರಾಜ್ಯದ ಅವಸ್ಥೆನೆ ಮಾರ ಇತ್ತು ವರ್ಷೋಡು ಇಂಚಾತನ. ಆತು. ಒಂಜಿ ಪ್ರಾಣಿಲಗೆ ತಿನಿಯರ ಮಾರ ದುಡ್ಡು ಇಜ್ಜ ಕಾಡಿಗೆ ಬಿಟ್ಲೆ ಬರೋಡ ಅಣ್ಣ. ಇಂಚಿನ ಒಂಜಿ ಅಧಿಕಾರ ನಂಗೆ ಬೋಡ. ಒಂಜಿ ಬೇಲ. ಇತ್ತ ವೈಟಲ್ಲ ತಿರ್ಗ್ಯಾರ ಉಂಡ ಅವಳು ಚಿರತೆ ಎತ್ತನಿಗೆ ಈ ಮೈಕಲ್ ಆಗಿಂಡಿಗೆ ಅಪೆದಾರನ ಜಾಲ್ಡಿತ್ತನಿಗೆ ಇಂದೇ ಸುದ್ದಿ. ಅವಲ್ಲ ಪೋಲಾಂಡ ವಿದಯ ದೇಶದ ನಾಯಿ ಪೊಲನ ರಾತ್ರಿ ಇದ್ದ ಗಾಡಿಗೆ ತಿಕ್ಕಲ್ಲ ಚಿರತೆಗೆ. ವಾರ್ತೆ ಪೂರ ಕೆಲವರು ಸುದ್ದಿ. ಗ್ಯಾಸ್ ಇಜ್ಜಿಗೆ. ಹಾ? ಗ್ಯಾಸ್ ಇಜ್ಜಿಗೆ ಗ್ಯಾಸ್ ಸುತ್ತಿಗೆ. ಹಾ ಚಿರತೆ ಅಂದ್ರೆ ಗ್ಯಾಸ್. ಏ ಸುದ್ದಿ ಈಗ ನಿಜ, ಏ ಬೇಜಾನ್ ಆತು ಫೋನ್ ಮಾರ್ರೆ. ಗಡಿಬಿಡಿ ಟೈತೆ ಆನ್ಲೈನ್ ಉಂಡು. ಹಾ. ನೀನು ಇನಿ ಮುಟ್ಟ ಎಂಕುಲು ಮುಟ್ಪ ತೂತಿನ. ಸರಿ. ನಿನ್ನನ್ನು ತೂದಾನಗ ಎಂಕ ಆಪುಣಿ. ದಾದೆ ಅಣ್ಣ. ಈ ಮುಟ್ಪದವತ್ತು ಅರ್ಧೇಸಿ. ಪರದೇಸಿ ಪರದೇಶದಾವೆ ಅಪಗಲ್ಪದಾವೆ. ಅಲ್ಪದಾವೆ. ಮೋಲು ಮಿತ್ತುದಾವೆ. ಮೂರು ಬಿತ್ತ. ಅಲ್ಪೊಳ್ಳರತ್ತ ಪೊರ್ಲು ಪೊರ್ಲುದ ಪೊಣ್ಣುಳು. ಆಪುಸಿರೇನ. ಅಪ್ಸರ ನಕ್ಲೆ. ಅಂದೆ. ನಲಿಪು ನಕ್ಲೆ. ಅಂದೆ. ರಂಬೆ ಊರ್ವಶಿ ಮೇನಕೆ ತಿಲೋತ್ತಮೆ ಮಂಜುಗೋಸೆ. ನಿಲೋಕ್ಯಾನ ಮನೆ ಏ ಮುಜಿಗಾಸ್ತಾನೆ. ದಾದಿ ಯಾರಿಗೆ ನೇರ್ಪುನಿ. ದಾದ ನೆರ್ಪುನಿ. ಅಕ್ಕಲ್ಲ ಪುದಾರು. ಮಂಜುಗೋಸೆ. ಕಿಲೋಕ್ಯಾನ ಮನೆ. ತಿಲೋ ತಿಲೋತ್ತಮೆ. ತಿಲೋತ್ತಮೆ. ಅಂದೆ. ಮುಜಿಗಾಸ್ತಾನೆ. ಮುಂಜಿಗಸ್ತಾನೆ ಅಕುಲು ಮಂತ ಇಡೆಗೆ ಬರುವೆರಾ. ಚಕ್ಕೆ ಕಾರ್ನೆಲ್ಲ ತುಂಡು ಕಣ್ಣು ಮುಚ್ಚು. ಅಂದೆ ಮೊಲ್ಲ ಕಣ್ಣು ಮುಚ್ಚೊಂದು ಅಕ್ಲತ್. ಅತ್ತ. ಅಪಗ ಮೊಲ್ಲ ಯಾರು? ಮೋನು. ಹಾ. ಹಾ. ಎಂಕ ಗೊತ್ತಾಂಡೆ. ಹಾ. ಮೋಲು. ಹಾ. ಆಲೆ. ಅಂತ ಜಂಡ ಸಂತೆಯನ್ನು ಮೈಸೂರಿ ಮಾಡ. ಉದಾಹರಣೆ ತಿಕ್ಕುಡು ಮಾರಾಯ ವೀಣೆಲಿ ಮೀಟುಡಾಲು ಅಪ್ಪೆ ಶಾರದೆ. ಅಪ್ಪೆ ಸರ್. ಸತ್ಯಲೋಕದ ಜತ್ತು ಬತ್ತಾಲ. ಅಬ್ಬೆ. ಇಜ್ಜಿ. ಬ್ರಹ್ಮೆಜ್ಜಿ. ಬ್ರಹ್ಮೆಜ್ಜಿ ವೀಣೆಜ್ಜಿ. ಇದೆ. ಶಾರದೆ ಅತ್ತೆ. ಹಾ. ಅಪ್ಪಗೇರಿ. ಏರಿ. ಹಾ ಗೊತ್ತಂಡೆ. ಹಾ. ಅಂತ ಜಂಡ ಇದು ಓಲ ಕಲ್ಲದ ಬೇರೆ. ಎಂಜಿನ ಮೂಲು ಕಲ್ಲು ಗುಟ್ಟಿರಲಿಲ್ಲ ಕೊಂಡು ಉಂಟ ಅಂಚ ನಾವು ತ್ರಿಶೂಲ ಬತ್ತದ ರಕ್ಕಸನ ಬಂಜಿಗೆ ಕುತ್ತುದು ಹೋಯ್ಪಡಾರು ಈಶ್ವರ ದೇವಿ. ಈಶ್ವರ ದೇವನ. ಅನ್ನ ಬಿಡಿದಿ. ಅಪ್ಪೆ ಪಾರ್ವತಿ. ಪಾರ್ವತಿ ಅಪ್ಪೆನ. ಈಶ್ವರ ದೇವಿ ಇಜ್ಜಿ. ತ್ರಿಶೂಲ ಅಜ್ಜಿ ಅಪಗಂಬೇರೆ. ಅರೆ ಅರೆ ಹಾ ಹಾ ಬೇರೆ ಜಾತ್ರೆ ಸೋಜಿ ಮಾಡಿ. ದುಡ್ಡು ದೊರೆಯುವುದಿಲ್ಲ ಕೈ ಹಿಡಿದಿದ್ದ ಬತ್ತನಗ. ಹಾ, ಹಾ, ಹಾ. ಲಕ್ಷ್ಮೀ ದೇವಿ. ಅಪ್ಪೆ ಲಕ್ಷ್ಮಿ. ಹಾ, ದುಡ್ಡು ದೊರೆಯು ಜಾರ್ಲಂತೆ ಅಪಗ ಮೌಲ್ಯರು. ಮೌಲ್ಯರು. ಎತ್ತ ಗೊತ್ತಾಂಡೆ. ಏರಿ ಇತ್ತ. ಹಾ. ನಾಗಪಾತ್ರಿ. ನಾಗಪತ್ರಿ ಈ ನಾಗಿನಿ. ನಾಗಿ. ನಾಗಕನ್ಯೆ. ಇಜ್ಜೆ ಅವತ್ತು ಸೊಟ್ಟು. ಸೊಟ್ಟುಂಡು ಜಿಡೆಜ್ಜಿ. ಜಿಡೆ. ಅಪಗ ಮೋಲು ಏರಾದಿ ನಾಗಿಲಿ ಬಣ್ಣನೆ ಪಾಡ್ ಮೋನೆಗೆ ಮಾತ್ರ ಉಚ್ಚು ಅಲ್ಲೇ ಕಣ್ಣು ತುಲೆಗೆ ಪಚ್ಚೆ ಇರ್ದ ತಮ್ಮೆ ಅವು ಉಚ್ಚುದು ಕಣ್ಣದ ರೆಪ್ಪೆ ಪೂರ ಪಚ್ಚೆ ಇರ್ತೀನಿ ಅನ್ಪಣೆ ಅವು ಪೊಣ್ಣುಲ್ಲ ಪೊರ್ಲು ಇತ್ತದ ಮಂತಾಕಲ ಶೈಲಿ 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 ಅತ್ತುಮೆ ಶೈಲಿ ಶೈಲಿ பொண்ணு ನೀನು ತೂದ ಆಶ್ಚರ್ಯ ಆಯಿನಿ ಐಕ್ ನೀನ ಅರ್ಧ ಸಾಧಿನ ಉಂಟಾಯಿನಿ ನಿನ್ನ ಐನು ಪ್ರಶ್ನೆಗೆ ಐನು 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 ಹೆಚ್ಚಿಗೆ ಕೇಂದ್ರಿಚ್ಚಿ ಹೆಚ್ಚಿಗೆ ಪೂರ ಬೇರೆ ಕೇಂದ್ರ ಮುಕ್ಕಳು ಅಡಿ ಮೇಲೆ ಮಾಡ್ತಾರೆ ಮತ್ತೆ ಹೆಚ್ಚಿಗೆ ಕೇಂದ್ರ ಜನಕ್ಕೆ ಗೊತ್ತು ಜೈನ ನಮ್ಮ ಅಂದಮ್ಮ ಏನು ಬಾಯ್ಪಾಠ ಬಂತಂದು ವೈದ್ಯನಿಂದ ಹೆಚ್ಚಿಗೆ ಅಂದ್ರೆ ಅಂತ ಕೇಳೋಣ ಅಲ್ಲ ಒಂಜಿ ಸಾವಿರ ಅದೇ ಬಲ ಈ ಸುಖ ಸವಾಲ್ ಮಾಡುವೆ ಇಂದು ಈ ಸಾಧ್ಯ ಪೋಂದುಲ್ಲ ಈ ದೂರ ಪೋಪುನಿ ಪ್ರಶ್ನೆ ಒಂಜಿ ನಿನ್ನ ಪೊರ್ಲ ಕಂಟದ ಪುದರಿ ಎಂಚ ಪ್ರಶ್ನೆ ರಡ್ಡಿ ಈಯೇ ಈತ ಪೊರ್ಲು ಪುಣಗ ಅಪ್ಪೆ ಎತ್ತು ಪೊರ್ಲಿ ದಾದಿ ನಿನ್ನ ಪೆಟ್ಟು ತಿನ್ಪುನ ಲಕ್ಷಣ ಪೂರ ಉಂಟು ಅಂಜನ ಎಮ್ಮಿ ಈಯೇ ಈತ ಪೊರ್ಲು ಪುಣಗ ನಿನ್ನ ಪೆದನಾಲ ಪುಣ್ಯಾತ್ಮೆದಿ ನಿನ್ನ ಅಪ್ಪೆ ಎಂಚೆಪ್ಪೇರು ಆರು ಏರು ಎಲ್ಲ ಪಾತಿರಂತ ಸಮಾನಾರ್ಥಕ ಪದ ಉಮೇತ ನಿನ್ನ ಅಪ್ಪೆ ಎತ್ತು ಪೊರ್ಲು ಪಲ್ವನ್ನ ಅವಳು ಬೇತೆ ಪ್ರಶ್ನೆ ಮೂಜೆ ನಿಕ್ಕ ಅಮ್ಮೆ ಉಂಟಾ ಅಲ್ಲ ಈರ್ದ ಪೆಟ್ಟು ತಿನ್ಪುನ ಸಮಾನಾರ್ಥ ಬೇರೆ ఒక ಅಮ್ಮೆ ಉಂಟು ಅದು ಕೇಂದ್ರ ಅಮ್ಮೆ ಉಲ್ಲೇರಾ ನಾನು ಗಡಿಬಿಡಿಗೆ ಅಮ್ಮೆರು ಉಲ್ಲೇರಾ ಇತ್ತೆರ್ನ ಆರು ಏರು ಪ್ರಶ್ನೆ ನಾಲ್ ಕೋವು ಜಾತಿ ಅವು ಒಂಜಿ ಪೋಡಿ ಜನ ಮೂಳು ಪೊಡ್ಲಿ ಜಾತಿ ಸಾಯಿ ಒಂದು ಈ ಜನ ಜಾತಿಗೆ ಸೂರ್ಯರು ನಿನ್ನ ಬಂಗೋಡು ಬಾಕಿತ್ರಕ್ಕೆ ಬನೋರ್ಚಿ ಬಾಕಿತ್ರಗಳೇ ಬೊಂಡಿ ಜಾತಿ ಆತಿಜಿ ನಾಲ್ ನಾಲ್ ಆಪಿನ ಕಲ್ಲೊಳ್ಳೆ ನಿಕ್ಕ ಜಾತಿ ವಿಷಯ ನಿನ್ನ ವಿಳಾಸ ನಿನ್ನ ಸಂಖ್ಯೆ ಅರಸನೆಂದಯ ಪಿತನು ಸಂಕಟಾಯ ಎನ್ನಯ ಪಿತನು ಸಂಕಟಾಯ ಸ್ವರ್ಣಗುತ್ತಿ ನುಡಿಯದ ತರಳೆ ನಾನೇ ಪಂಚಮಿ ತರಳೆ ನಾನೇ ಪಂಚಮಿ ಬಂದೆ ಗುಡಿಗೆ ಬಂದೆ ಗುಳಿಗೆ ಶಿವನ ಗುಳಿಗೆ ತರಳೆ ನಾನೇ ಪಂಚಮಿಯಲು ಬಂದೆ ಗುಡಿಗೆ ಮುರಿದು ಅರಸು ಸುತನ ಪೂಜವಾಯಿತು ಅರಸು ಸುತನ ಪೂಜವಾಯಿತು ಪೂಜೆಯಿರಿತಿಂದಲ್ಲ ಬಾಜಿ ಆಸೆ ತರಿಸಿತು ಅರಸನಂದಯ ಪಿತ್ತಲು ಸಂಕಟಗಿರುವ ತನ್ನ ಗುತ್ತಿ ನುಡಿಯ ತರಳೆ ನಾನ ಪಂಚಮಿಯಲು ಬಂದೆ ಗುಡಿಗೆ ಆ ಆ ಆ ಆ ನಲಿಕದ ಓಲ ನಾಟ್ಯ ಉಂಡತ್ತ ನಾಷ್ಟೇ ಪಂಡ ನಷ್ಟ್ಯ ನಾಟ್ಯ. ನಾಟ್ಯ ಅಣ್ಣ ಓ ಅಣ್ಣನ ಕುಲೆ ಅದೇ ಲಗ ಸುರುತಿ ಅಣ್ಣನ ಕುಲೆ ನಾನು ಬಂದಿದ್ದು ದಾದ ಗೊತ್ತಣ್ಣ ಎಂದಿರ ನೀನಾನು ಬಂದೀನಿ ಎಂದಿರ ಅಣ್ಣನ ಕುಲೆ ಯಾನು ಕುಲೆ ಅಲ್ಲ ಈರೆಂಜಿರ ಬ್ರಹ್ಮರಕ್ಕ ಅಂಚ ಬಂದಿದ್ದಲ್ಲ ತಾವು ಅಂಚ ಬಂದತ್ತಿ ಮುಗಂಚ? ರದ್ದು ಜನ ಅಣ್ಣನ ಕುಲೆ ಸೇರ್ಸಾದ್ ಬಂದಿಲ್ಲ ಹೌದೇ ಅಂಚ ಬಂದಿಲ್ಲ ನಿಖಲ ಪರಿಚಯ ಇచ్చದೆ ಕಂಚಲೆತ್ತೀನಿ ಆ. ಆವಿಡು ಅಂಚ ನಿಖಲ ಬೇಜಾರಾಪುಂಡು ನಿತ್ತನಾಟ ಅಯ್ಯ ನೂತು ನೂತೈವ ಇದು ನಾನು ಸಂಖ್ಯೆ ಬಂದಿನತ್ತು ಏನನ್ನು ತೂನ ಕೊಂಚ ಗೌರವ ಪುಟ್ಟಿನ ಅಯ್ಯ ಅಯ್ಯ ಹಾ. ಮತ್ತೆ ಬರ್ತಾ ಹೊಟ್ಟೆ ಹುಟ್ಟೆ ತುಂಬ ಯಾನ್ ಈ ಸಾದಿಡೆ ಬಂದಾಗ ಹಾ. ನಡು ಸಾದಿಡೆ ನುಂತ ಇರುತ್ತೆ ನಿಖಲ ಬೋಡ ಪ್ರಿಂಚಿನ ಪ್ರಶ್ನೆ ಪಾಡಿಯರು ಹಾ. ಏನು ಪರಿಚಯದಾದಂದು ಕೇಂಡರು ಹಾ. ಆಡ ಒಂತ ಆಲೋಚನೆ ಮನ್ಪಲೆ ಹಾ. ಕೇಂದ್ರಗಳ ಪರಿಚಯ ಯಾನಿಕೇನಂದೆ ಹಾ. ಎನ್ನ ಪರಿಚಯ ಯಾನ್ ಪನುವೇನಾ ಹಾ ನಿಖಲ ಪರಿಚಯ ಪನೋಡು ಇಲ್ಲ ಅಂತೇನೆ ಜಾತ್ರೆ ದೇವಸ್ಥಾನ ಹೋದು ಸೀದಾ ಒಣಸ್ತಾನೆಗೆ ಹೋಗು ಸುರುಕು ತೀರ್ಥ ಪ್ರಸಾದಗೆ ತೋರು ವಿಷಯ ಅಂದು ಮೊದಲು ಬುದ್ಧಿವಂತಿಕೆ ಎತ್ತಿನ ಪೊಣ್ಣೊಂಬೆ ಒರಿಯ ಪರಿಚಯ ಕೇಂದ್ರದಿಂದ ಲಾಗಿದ್ದು ಪೂರ್ತು ಬಂಕುಣಿ ಹತ್ತು ಅತ್ತ. ಅಯನ ವಿಷಯವನ್ನು ತೆರೆಯೊಂದು ಹಾ. ನಂಬಿಕೆ ಉಂಡುಂಡ ಆವುಂದ ಅಲ್ಲ ಪರಿಚಯ ಬಂಕುಣಿ ಮಾಡಿದ್ರೆ ಒಂದೇ ಒಂಜಿ ರಡ್ಡು ವರ್ಷ ತಿರ್ಗ ಅಂದ್ರೆ ಹ್ಯಾಂಡ್ ಮರಲೇ ಬಂತದೆ ನಿನ್ನ ಅನುಭವ ಬಾಕಿ ದಿನಗಳೇ ಲೋಕಲ್ ಆಪರೇಟ್ ಮಾಡ್ತೆ ಜಾನ ಸಾಧಾರಣದ ಎತ್ತು ಸದನದ ಎತ್ತು ಪಂಡ ಈ ಊರು ಆ, ಧರ್ಮ ಧರ್ಮ ಚಾವಡಿ ಮುಲ್ಪದ ಅರಸುಲ್ಲ ಮಗೆ ಅರಸನ ಬಗ್ಗೆ ಯುವರಾಜೆ ಈರಿನ ಶಾಂತರಾಜೆ ಓಹೋ ಈರು ಶಾಂತರಾಜ ಯಾರು? ಯಾರು ಮಾದೇಶ ರಾಜಿ ಅವು ರಾಜಯ್ಯಪ್ಪ ಸೇರಿಸಿ ಎಂಕ್ಲೆಗ್ ಭೇದ ಭಾವ ಬೇರೆ ಮೆಗ್ಗೆ ಲೆಕ್ಕ ಬೇಲದಾಯ ಮೇಕಲು ತೂತಿಜ ಅಂದೆ. ಇದನ್ನ ಮೆಗ್ಗೆ ಲೆಕ್ಕ ಅಂಚಾದು ಯಾನು ಶಾಂತರಾಜೆ ಮೇ ಮಾದೇಶ್ ರಾಜೆ ಎಲ್ಲ ಪುಟ್ಲೇಡು ದಿನ ಮುಟ್ಟ ಬೇಲ್ದಾಯ ತೂತಿದ್ದೇನೆ ಎಂಕ್ ಮನಸ್ಸು ಮಾತ್ರ ಬಿದ್ದಾಯಿ ಜೆಪ್ಪುನು ಪುಟ್ಲೇಡು ಜಾಗ ಪೆರುಮಲೆ ಅಂದೆ ಬೇಸಿಗೆ ಅಂತ ಏಸಿಗೆ ಹಾಸಿಗೆ ಈ ಎನ್ನ ಮೆಗ್ಗೆ ಲೆಕ್ಕ ಬಡ್ದು ಎನ್ನ ಒಟ್ಟುಗು ದಿನ ಜಪ್ಪ ರಾಪುಟ ಅದು ಪಂಡ ಅಲ್ಲ ಅವೇ ಭೇದ ಭಾವ ಎನ್ನೊಟ್ಟಿಗೆ ಈ ಜತ್ತಿನ ದಾದಾ ಅವಸ್ಥೆ ದಾಲೆಕ್ಕು ದಾಲೆ ಬೊಕ್ಕ ಬನಾರ ಅಂತ ಊರ್ದಕ್ಕಲು ಬೊಕ್ಕ ಅಂಚ ಹ್ಮ್ ಆ, ಇತ್ತೆ ಈರು ಮೆಗ್ಗೆ ಲೆಕ್ಕ ಮೆಗ್ಗೆ ಅತ್ತು ಆವಿಡ ನಿಖಲ ಪರಿಚಯ ನಿಖಲ ಪಂಡರು ಹಾ. ಇತ್ತೆ ನಿಖಲ ಕೇಂದ್ರಕ್ಕೆ ಎನ್ನ ಪರಿಚಯ ಪನ್ಪಡ ಧರ್ಮತಿ ಹೌದು ಅವು ಎಟ್ಟೆ ಅಂದ ಹಾ. ಸ್ವರ್ಣಗಿರಿ ಕೇಂದ್ರ ಸ್ವರ್ಣಗಿರಿ ಅಲ್ಲಿ ಅರಸರು ಸಂಕಣ್ಣ ಅರಸರು ಪುತ್ತಿರ್ದಾರೆ ದಾದಾಂಡಾರೆ ಪಾಪ ಎಂಕು ಮಾಡ್ತಿದ್ದಾರ ಇದೆ ಬಿಡಿ ಬಿಡಿ ಯಾರ ಕುಟುಂಬದ ಅದು ಎಂಕ ಆರೋಗ್ಯದ ದಾಲ ಆಂಡದ ಬಂಡಾಲ ಆನೆ ಕೊಳ್ಳದ ರಡ್ಡು ಪುಟ್ಟಿ ದುಪ್ಪು ಅಂಟಿದ್ದೀರ ಆನಂದ ಭಾಷೆ ಮುಪ್ಪು ವರ್ಣ ಇಕ್ಕು ಪುಣ್ಯ ಆ ಸೈಚಿರಿ ಆರ್ನ ಆ ರಚಿನಲ್ಲಿ ಅರಿಕಾಲ ಆತಿಚಿ ಆರು ಸೈಯಡ್ ಈರಿ ಆ ಸಂಕಣ್ಣ ಅರಸನ ಮಗಲಿಯಾನೆ ಅಂದ ಚಿಂಚಿನ ಮರೆಯ ಅಂತ ಆ ಅನ್ನ ಮಗಲಿಯಾನೆ ಎಂಚಿನ ಕುಪ್ಪಿಡಿ ಎಂಚಿನ ಎಣ್ಣೆ ದೇವಣ್ಣ ಅವು ಕುಪ್ಪಿ ಎಲ್ಲಿ ಸುದ್ದಿಯದಾರು ಹುಚ್ಚದ ಫಾರ ಕುಪ್ಪಿ ಈತ ಬರ್ಲದ ಈತುತ್ತದ ಮಗಲು ಬಹುಶಃ ಮೂಲ ಅಪ್ಪೆ ಲೆಕ್ಕ ಅದು ಉಪ್ಪುಡು. ಹಾ, ಅಪ್ಪೆ ಲೆಕ್ಕ. ಹಾ. ಆಂಡ ದಾದ ಬಂದ್ಬಿಡಿ ಪಲ್ಲಿಗೆ ಹಾ. ವಾ ಜನ್ಮಡಿದಾದ ಪಾಪ ಬಂದಿನಿಗೆ ತಿರುಗಿ ಹಾ. ಪುಟ್ಟನ ಕಡೆ ಅಪ್ಪನ ಕಳೆ ಉಂಡೆ ಹಾ. ಅರ್ಧುರ ಪ್ರವಾಸ ಹೋಗಿರ ಅಚ್ಚತ್ತೆ ಅದು ತೀರ್ದು ಪೋಯಿಡು ಸೈತ್ಯರು ಓ ಅನಿಷ್ಟ ಈ ಪುಟ್ಟದಾನಗೆ ಅಪ್ಪೆ ನೀರು ಅಂದೆ. ಅಜ್ಜಿ ದರಿದ್ರದ ಹೆಚ್ಚಿನ ಈ ರಂಚ ಬಂದ್ಕುನಿ ಯಾನ ಬಂಡಿನತ್ತು ಊರ್ದಕ್ಕಲು ಬಂದ ಊರ್ದ ಕ್ಲಿಯೆಲ್ಲ ಬಂದಿச்சிರಿ ಇರು ಬಂಡಿನಿ ಸರ್ ಅಂದು ಆಮಲ್ಲ ದೇವರನ್ನ ನಿಯಮ ಅಪ್ಪ ರೇರಗಾಪುಡು ಅಪ್ಪೆ ಬಾಡು ಇವ್ಲತ್ತ ಅದೇ. ಯಾವ ಎನ್ನು ಪುದರೆ ಹಾ. ಪಂಚಮಿ ಇಂದು. ಅವು ಷಷ್ಠಿನ ದುಂಬ್ರನೆ ಇಚ್ಚಿನ ನಕ್ಷತ್ರ ತಿಥಿ ದಿನ ಬಂದ್ಪುಣ್ಯ ಜಾತಕ ಬರ್ತೀನ ದಿನ ಆಲ್ನ ಪುದರ್ ಪಂಚಮಿ ಪಂಚಮಿ ಅಂದು. ಹಾ. ಇತ್ತೆ ಹಾ. ಎನ್ನ ಅಮೇರಿಕ ನೊಡ್ತಿ ಮಗಳತ್ತು ಎನ್ನ ಅಮೇರಿಕ ನೊಡ್ತಿ ಮಗಳತ್ತು ಪುನರ್ತಿಲ್ಲಲ್ಲ ಲೆಪ್ಪು ಲೆಪ್ಪು ಪುಟ್ಟೊಂಜಿಲ್ಲಲ್ಲ ಲೆಪ್ಪು ಆಂಡಲ ಪಾತೆರ್ಗ ಮುಖೋತಿಲ್ಲಲ್ಲ ದೊಡ್ಡಮ್ಮನ ಮಗಲು ಲೆಪ್ಪು ಕೊಂಚ ಒಡ್ತಿಯ ಮಗಲತ್ತು ಬಂದಿದ್ದಲ್ಲ ಮೇಕಿದಿಯ ಪಲಿಯ ಇತ್ತಲ್ಲ ದೂರಡು ಓರ್ಲ ಇತ್ತಲ್ಲ ಲೆಪ್ಪು ಅಂಚತ್ತು ಮೆತ್ತಿ ಪಲಿ ಇರ್ಲತ್ತು ಹಾ. ಎಂಕುರಿ ಅಣ್ಣೆ ಅಲ್ಲೇ ಅಣ್ಣೆ ಅಲ್ಲನಾ ಅಣ್ಣೆ ಅಲ್ಲೇ ಪಾತೆರ್ಲೆ ಬರೀತಿಲ್ಲ ಇದೆ ಬರೀ ಕೋಪಿನಿ ಅಣ್ಣೆ ಅಣ್ಣ ಇತ್ತನದಾನೆ ಉಂಟು ಒಂದು ಅಣ್ಣೆ ಓಲೆ ಗೊತ್ತನೆ ಅಣ್ಣೆ ಮೂಲೆ ಅಲ್ಲೇ ಮೂಲೆ ಅಲ್ಲಲ್ಲ ಹೇ? ಪಾತೆರ್ಲೆ ಬರ್ಪೆ ಅಣ್ಣೆ ಮೂಲೆ ಅಲ್ಲೇ ಪಾತೆರ್ಲೆ ಇದು ಪಾತೆರ್ಲೆ ಲೆಪ್ಪು ಇತ್ತ ಪಲ್ಲೆ ಮೊಲ್ಲ ಅಣ್ಣನ ಎದುರು ಕುಲ್ಲಾದು பொருள் தூப்பினி மோள் பாத்தாரு பாத்தாரு தெக்குல பூருண்ட பூராடு அண்ண உள்ள தோர உள்ள ಏ ಅವೇನ ಅಣ್ಣೆ ಎತ್ತು ಅವೇನ ಅಣ್ಣನ ಮಿತ್ರಿ அண்ணே மூலையில வந்தா ಅಣ್ಣೆ ಮೂಲ ಬಣ್ಣ ಉಂತ ಕರೋಲ್ಲೆ ಎಂದು அஞ்சு அஞ்சே போடு அது இஞ்சுக்கு பரவாயில்லை திருக்கோண்டு அஞ்சே போடு ఆయన ಪುದರ್ ಪದ್ಮರಾಜ್ ಎಂದು. ಪದ್ಮರಾಜೆ ಪಂಚಮಿ ಎಂಕುಲು ದೇವಸ್ಥಾನಕ್ಕೆ ಬತ್ತೀನಿ ನಾನು ಆ ಇಲ್ಲ ನಮ್ಮ ಕಾತೊಂದು ಪಿರ ಬಸ್ ದಾನೆ ಅವಸರ ಮಾರ್ರೆ. ಎಂಚಿನ ಎಂಕುಲೇ ಗಡಿ ಬಿಡಿ ಇತ್ತ ಪಾತಿರ್ದ ನಿಖಿಲ್ ಪರಿಚಯ ನಿಖಿಲ್ ಪರಿಚಯ ಪರಿಚಯ ಎಂಕುಲೇರ್ದಲ್ಲ ಗಡಿ ಬಿಡಿ ಟೀ ಉಲ್ಲ ಬೊಕ್ಕದ ಪಾತಿರ್ದ ಆತಿಜಿ ಎನ್ನೋಡು ಪಾತಿರ್ದು ಎನ್ನ ಆತಿಜಿ ಇನ್ನಾತಿಜ ನಿನ್ನ ಪರಿಚಯ ಎಂಕಾಂಡು ಎನ್ನ ಪರಿಚಯ ನಿಕ್ಕಾಂಡು ಈ ಅರಸು ಮಗಲು ಯಾನ ಅರಸು ಮಗೆ ಮನೆತನ ಸರಿಯಾಂಡು ಊರೆಲ್ಲ ಸರಿ ಉಂಡು ಈ ತಾನಗ ಯಾನೊಂಜಿ ನಿಗಂಟು ಮಾಡ್ತಿದೆ ದಾದಿನಿ ಗಂಟು ಮಾಡ್ತಾರೆ ಏನನ್ನಾರ ಸರಿ ತೂಲಗೆ ತುಲಾಗೆ ಕಾರ್ ಹಿಡ್ದು ಬಿತ್ತು ತುಲಾಗೆ ಕಾರ್ ಇಡ್ತು ದರೆ ಮುಟ್ಟೋದಿಲ್ಲ ದರೆ ಇಡ್ತು ಕಾರ್ ಮುಟ್ಟೋದಿಲ್ಲ ಏನ ಒಂಜಿ ಮುಜಾರೆ ಕುಕ್ಕುದ ಅತ ಉತ್ತ ಯಾರು ಬಂದ ಯಾನು ಉದ್ದ ಕುದ್ದಿಯಲ್ಲಿ ತೂಲ ಬಂಡಿನ ಅಂತಾನಡ ಎನ್ನ ಕುದ್ದಿ ಯಾನು ಕುದ್ದಿ ಅಲ್ಲದೆ ಏನನ್ನು ಉದ್ದ ಮಾತೊಂಡ್ರ ಅವು ಬಂಡಿನ ಅತ್ತೆ ಅನ್ನ ಏನನ್ನು ತೂಣಾಗ ನಿಕ್ ದಾದಾ ದಾದಾ ಇಂಕ್ ದಾದಾ ದಾದಾ ಒಂಜಿ ಕೊರ್ಕಂತ ಅಂಚತ್ತು ಇದ್ದ ಏನನ್ನು ಸರಿ ತೂಯತ್ತ ತೂಯೆ. ನಿನ್ನ ಲೆಕ್ಕೊಡಿ ಎಂಕ್ ಪ್ರಾಯ ಏತಾವು ಏತಾವು ಅಂದಾಜು ಬಂದು ಎಂಕ್ ಅಂಚ ಪುರ ಅಂದಾಜಿಗೆ ಪಂಡ್ರೆ ಬರ್ಪುಜಿ ಗೊತ್ತು ನೆಲ್ಲೊಟ್ಟಿಗೆ ಎತ್ತಿನ ಅಂದ್ ಏಟಾಂಡರಿಗೆ ಒಂಜಿ ನಲ್ಪತ್ತಲ್ಲ ಐತೆ ನಲ್ಪತ್ನಾಲ್ ಆಂಡ. ನಲ್ಪತ್ನಾಲು ನಿನ್ನ ಸಿದ್ಧಿಯ ಮೇರೆಗೆ ಮುಖ್ಯತಿ 22 22 22 ಈ 22 22 ಸೇರಿ ನಾನು 44 22 22 ಹತ್ತು ಒರೋಣೆ 22 22 22 ಇರೆಗ್ ಎಂಕ್ ಪತ್ನೆಯಲ್ಲಿ ಮುಕ್ಕಾಲು ಅವು ಎಂಚ ಅಂಚ ನಲ್ಲ ನಾಲ್ಕು ಗೋಲು ಹೌದೇ ಗಂಚ ಅವಂಚ ಮೆಕ್ಕೆ ಆತ ಆ ಅಂಚನ ಮೆಗ್ಗೆಲಂಕ ಬೆವೆಂಜಿ ನಲ್ಪಾವು ಪತ್ನೆಯಲ್ಲಿ ಮುಕ್ಕಾಲು ನಲ್ಪೋಡಿ ಎಂಕ್ 22 ನಿನ್ನನ್ನು ತೂನಗ ನಿಕ್ಕೊಂಜಿ ಪದಿನೆನ್ಮ soda C C soda soda C soda soda she soda C ಈ ಪ್ರಾಯೋಡು ಎಂಕ್ ದಾದಾవుಡು ನಿಕ್ ದಾದಾవుಡು ದಾದಾవుಡು ಎಂಕೊಂಜಿ ಅಂಗಿ ಅವು ಪಾಡ್ಲೇನೆ ಪಾಡ್ದು ಸಾಯಿಸ್ತಾರ ಅವು ಅತ್ತಮೆ ನಿಕ್ ದಾದ ಗೊತ್ತಾಪಿದೆ ಬಂದ ಆಹಾ. ಯಾನೊಂಜಿ ನಿಗಂಟು ಮಾಡ್ತೆ ದಾದಿ ಎಂಕ್ ಮದುವೆ ಆತಿಜಿ ನನಲಾತಿಜ ನನಲ ಆತಿಜಿ ಉಂಟು ಯಾವನ ಈ ಸರ್ತಿ ಮದುವೆ ಆಪುಂಡ ನೀನಾನೆ ಏನನೆ ಹಾ. ಎಂಚ ಒಪ್ಪಿಕೊಂಡು stove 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 ಅಂತ ಇದೆ ಉಂಟಾರೆ ಅವು ಬರ್ಚಿದಿಕ್ಕಿ ನಂಗೆ ಈ ಆರ್ದಲ ಬಂಡಿರಿ ಆಯಕ್ ಹೊರರ ಕುಲೆ ತಪ್ಪು ಮುಟ್ಟು ನಾವು ಅಂದೆ ಅಪ್ಪಗೆ ಇಂಚನೆ ಒಟ್ಟಾರೆ ಮಾತೇರು ಏನು ಕಡಿಮೆ ಮಾಡ್ತಾರೆ ಐಕದಲ ಮರ್ತು ಮತ್ತುಂಡು ಆವನ್ನೇ ಉಂಡು ಅಂದೆ. ಕಮ್ಮಿ ಅಪ್ಪುಜಿ ಹಾ, ಹಾ, ಹಾ. ಅನ್ಕೊಚ್ಚಿ ಅಂದ್ರೆ ಪರ್ದೆ ಬೈದಿನ ಒಕ್ಕ ಕಡಿಮೆ. ಆರ್ ಬಂದಾಗ ಪರ್ದೆ ಬರ್ಪುನ ಮರ್ತು ಮರ್ತು ಬಾಕಿ ತೆಗ್ದು ಮಾತ್ರ ಮುಳ್ಕೊಂಡು ಬರ್ಪುನು ಯಾನು ಮಾತ್ರ ಬರ್ದೆ ಎಂಚಿನೇನು ಮಂಡ್ಯ ಸಾಮ್ರಾಜ್ಯ ಮತ್ತೆ ಹಾ, ಹಾ. ಕಷಾಯ ಕಷಾಯ. ಹಾ, ಅಂಚ ಹಾ. ಇತ್ತೆ ನೀರುಂಜಿ ಪಣ್ಣ ಪಾತೆರ ಸರಿ ಹಾ. ఆయన అయినారు పొన్నైనారు పన్పునవు పాతిర సత్య ಹಾ. ఆయన ಒಂದ ಆಲೋಚನೆ ಮನ್ಪುಲಿ ಹಾ. ನಡುಸಾದಿ ಉಂಟಾದಿ ಪ್ರಶ್ನೆ ಇರಿಕೇನೊಂದುಲ್ಲರಂತೆ ಹಾ. ಇರಿಗೆ ನೀನು ಮದಿಮೆ ಅವಳು ನಿತ್ತನಂಡ ಹಾ. ನೇರವಾದಿ ಪ್ರಶ್ನೆ ಪೋದಿ ನಮ್ಮ ಅಪ್ಪಾಜಿನ ಪಲ್ಲಿ ಹಾ. ಅಪ್ಪಾಜಿ ಒಪ್ಪಿಗೆ ಕೊರಿಯರಂದಾಂಡ ಹಾ. ಇರನ್ನು ಮದಿಮೆ ಆಪಿನಿಗೆ ದಾಲ ಆಕ್ಷೇಪ ಇಚ್ಚು ಶಾಬಾಸ್ ಖುಷಿ ಅಂడి ಭಾರಿ ಖುಷಿ ಪಾತರ ಬಂಡ ಇಚ್ಚೆಪ್ಪುಡು ಇಂದು ಪೊಣ್ಣನ ಬಾಯಿದ್ದು ಬರೋಡಾಯಿನ ಪಾತರ ಆಕಸ್ಮಿಕವಾದ ಒಂಜಿ ಆನಗಳ ಪೊಣ್ಣಗಳ ಭೇಟಿ ಆಪುಂಡು ಬೋಟಿ ಆಪುಂಡು ಆ? ಬೋಟಿ ನಿನ್ನ ಪೀಕವೆತ್ತ ಭೇಟಿ ಭೇಟಿ ಆಪುಂಡು. ಆ ಭೇಟಿ ಪರಿಚಯಕ್ಕೆ ತಿರ್ಗು ತಿರ್ಗು. ಆ ಪರಿಚಯ ಪ್ರೀತಿಗೆ ತಿರ್ಗುಂಡು ಪ್ರೀತಿ ಆಪುಂಡು ಪ್ರೀತಿ ಪ್ರೇಮ ಪ್ರಣಯ ಅಂದ ಅದು ಹಾ. ಕಡೆಗೆ ಆನು ಮನ್ಪ ಯಾನು ನಿನ್ನನ್ನು ಮದಿಮೆ ಆಪೆ ಅಂದ್. ಆಪೆ. ಅಪಗ ವಾಪುಣ್ಣು ದುಂಬು ಬೀರ ಆಲೋಚನೆ ಮಲ್ಪಂದೆ ಅವು ಯಾನಿರನ್ನು ಆಪೆ ಅಂದ್ ಮಂಡಾಡವಲ ಹಾ. ಆಲು ಮರ್ಯಾದೆ ಪಲ್ಪುನ ಕೋಟೆ എടുത്ത് ಪಿದೈ ಬೈದಾಲೊಂದು ಲೆಕ್ಕ ಸತ್ಯ. ಆನೊರಿಯೆ ಮದಿಮೆದ ಪ್ರಸ್ತಾಪನ ಮಲ್ಪುನಗ ವಾಪೊಣ್ಣು ಎನ್ನ ಅಪ್ಪಾಜಿಡ ಕೇಳ್ಲೆ ಕೇಳ್ಲೆ. ಇಜನೆಂಕೊರಿ ಅಣ್ಣೆಲ್ಲೆ ಆಡ ಕೇಳ್ಲೆ ಕೇಳ್ಲೆ. ಅತ್ತನ ಹಿಂಗ ಮಾಮೂಲ್ಲೇರು ಅರಡ ಕೇಳ್ಲೆ ಕೇಳ್ಲೆ. ಅಕ್ಕಲ ಮನಸ್ಸು ನೀರು ಒಪ್ಪಾದ ಏನನ್ನು ಮದಿಮೆ ಆಲೆಂದು ಪನ್ಪಾಲ ಆಲು ಮರ್ಯಾದಿದ ಕೋಟೆದ ಉಲಯೇ ಉಳ್ಳಾಲು ಪನ್ಪಣವು ನೂದೆಕ್ಕು ನೂದು ಸತ್ಯ ಸತ್ಯ ಮಾತೇನ ಪಂಡ್ರಿ ಅಲ್ಲ ಎನ್ನ ಅಪ್ಪಾಜಿನ ಕೇಳಲೆ ಪಂಡ್ರಿ ಅಲ್ಲ. ಖುಷಿ ಅಂದು ಯಾನು ಮದಿಮೆ ಆಪುಂಡ ನಿನ್ನಾನೆ ಅಂದ್ ಸೈತ್ಯ ಇತ್ತೆ ಎಂಕಲ ಮೋಕೆ ಮಲ್ಪುಲು ಹಾ. ಈ ವಿಚಾರ ಇಲ್ಲಡ ಪೊದು ಪನ್ಪುನು ಅಕುಲು ಒಂಜಿ ವೇಳೆ ಒಪ್ಪಿಗೆ ಕೊಡ್ಚಿರಂದಾಂಡ ಹಾ. ಇರುವೆಲ್ಲ ಮಾನಸಿಕ ಅಪಜಾನಿ ಅಂದ್ ಅವ್ವೇ. ಮಾನಸಿಕ ಯಾರು ಮರಲ ಹಾ. ಬಲಿಪುಲಿ ಹೆಚ್ಚಿನ ಬಲಿಪುನು ಅಂಚಿನ ಪುಣ್ಯಾನತ್ತು ಈ ಅಂಚಿನ ಪೊಣ್ಣುಲತ್ತು ಯಾನ ಆತು ಸುಲಭಡು ಮಾನಸಿಕ ಆಪುಣೆ ಆನಲತ್ತು ಹಾ, ಹಾ. ಯೊಬ್ಬ ಈ ಜನ ಬಲಿಪುಜಿ ಈ ಜನ ಗಾಂಡು ಇದು ಗರ್ಭದ ದಿಗಲೆ ಆಯ್ನದ ಬೇಗ ಇಲ್ಲಡ ಬದು ಪಾತಿರ್ಲಿ ನಿನ್ನ ಅಪ್ಪಾಜಿನ ಪಾತರ್ವೆ ನಿನ್ನ ಅಣ್ಣನ ಪಾತರ್ವೆ ನಿನ್ನ ಅಣ್ಣ ಮದುವೆ ಅಪ್ಪೆ ಅಣ್ಣನ ಪಾತಿರ ಹಂಗೆ ಮೂಲೆಯಲ್ಲಿ ಲೆಪ್ಪಡೆ ಕೊಟ್ಟು ಕೊಟ್ಟು ಚಿತ್ತಲೆ ಕೊಟ್ಟು ಜನರ ಮನೆ ಬರ್ಬೇಕು. ಹಾ, ಸರಿ, ಸರಿ. ಕಡಿಮೆ ನೀವು ಕೊಟ್ಟು ನನ್ನ ನಮ್ಮ ಭೇಟಿ ಮದುವೆದ ಮದುವೆ ಪ್ರೀತಿಪ್ಪಾಡು ಬೇಗ ಬಂದು ಪಾತಿರ್ದು ಪೋಲೆ ನೆನಪಿಪ್ಪಾಡು ಆವ. ಸಿಕ್ಕುವೆ ಅಪ್ಪೆ. ಅಲ್ಲ, ನಾವು ನೆನಪಿಪ್ಪಾಡು ಐಕೆ ದಾಸಿಯರಿಗೆ ಪದ ಪಟ್ಟು ಎಂಚಿನ ಅಂತೀರಿ ಯಾರಿಗೆ ಯಾರುಂಟು ಎರುವಿನ ಸಂಸಾರ ಎರುತ್ತ ಸಂಸಾರ ಈ ನನ್ನ ತೂನ ಗೊತ್ತಲ್ಲ ಅಂಚ ನಾವು ಯಾರಿಗೆ ಯಾರುಂಟು ಎರವಿನ ಸಂಸಾರ ನೀರ ಮೇಲನ ಗುಳ್ಳೆ ನಿಜವಲ್ಲ ಹರಿಯೇ ಅವು ಇದೇಗ ಪಾಡೋಡಿ ಎಂಕೊಂಡಿದೆ ಒಕೆ ಅವಳೊಂಜಿ ಮಾಮಣ್ಣ ನಮ್ಮ ಸ್ಟವ್ ಬಾಕಿ ಸೌಭಾಗ್ಯ ಅಲ್ಲ ಪೋದು ಪಂಡರ ಹಾ. ಈ ಜನ ಮಾಡಿದ್ದಿಲ್ಲ ಮದಿ ಮೇಲೆ ಇಲ್ಲಾಲೆ ಹಾ. ಬೇತಂಗಿ ಪೊಣ್ಣ ಅಂದ್ ಬಂದ್. ಮೂಲ ಮೂಲ ಒಟ್ಟು ದಿಕ್ಕಿ ಅಂದ್. ಈ ಜನ ಮಾಡು ಮೆಸ್ತ್ರಲ್ಲಿ ನಾಳೆ ಕುಡೊಂಜಿ ಪೊಣ್ಣನ ಎಂಚಿನ ಅವಸ್ಥೆ ಇರೇದನೆ ಮರ್ಲು ಸುರು ಆತನ. ಈ ದಾನಂದ ನನ್ನ ಪೊಣ್ಣ ಮರಲೆಂದೆನ್ಯಾನ ಈ ಅತ್ತ ಬಂಡೆ. ಯಾನು ಬುದ್ಧಿವಂತಿಕೆ ಖರ್ಚು ಮಾಡ್ತೀನಿ. ಅವಳು ಎನ್ನ ಮಾಮಣ್ಣನ ಮಗಲು ಇಂಕ ತಿಕ್ಕುಣದಾಲ ನಿಗಂಟಿಜ್ಜಿ. ಅಲ್ಲ ಗುರುಮಠಡು ತೂನಗನೆ ಎನ್ನ ಅಮ್ಮನ ಅವಸ್ಥೆ ಎಂಚಿನ ಭೂತ ಗರಿ ಬಾಡ್ಲೆಕ್ಕ ಕುಂಬಾರ್ಜರ. ಹಾಲ್ನ ಅಪ್ಪಾಜಿ ಲಂಚನೆ ಮಲ್ತಾರ, ನಾಳೆ ಇಂಕ ತಿಕ್ಕುವಲ್ಲ. ಅಪ್ಪಾಗ ಅವು ತತ್ತದು ಬೋಂಡ ಒಂದು ಉಂಬಾಲ ತಿಕ್ಕಿಜಲ್ಲ ಎಂಚಾಲ ಬಂದವು ಅವತ್ತು ನಂದೊಂದು ಹತ್ತಿರ ಎಂಚನ್ನ ಬುದ್ಧಿವಂತಿಕೆ. ಎಂಚಿನ ಯೋಗ ಮಾರ್ರೆ. ಅವು ಅತ್ತಾಂಡ ಉಂದು, ಉಂದು ಅತ್ತಾಂಡ ಅವು. ಅಪ್ಪ ಎಂಕು. ನಿಕ್ಕು ಓಲಜ್ಜಿ ದಾಯಿಗಿಜ್ಜಿ ಎನ್ನ ಮುಂಡೋಡು ಬರೆಪ್ಪುಣೆ ಎಂಚ ಬರೆತ್ತೆ ಇನ್ನು ತಪ್ಪಾರ ಎರೆಗಾಪುಂಡು. ಆಯ್ ಬರೇನೆ ಎಂಕುತಿ ಕೂಡ ಕೈಕಾರ್ ಪೂರ ಬಲಿ ಕೊಡ. ನಿಕ್ಕು ಬರೆತ್ತಿ. ಎನ್ನ ಮುಂಡೋಡು ಬರೆ ಸಂಜ್ಞೆ. ಬರೆಪ್ಪುಣೆ ಒತ್ತು ನಿಕ್ಕುನಿ ಬ್ರಹ್ಮದೇವರು. ಅವಳು. ಅವಳುಳ್ಳೇರು. ಬೊಕ್ಕ. ಬಲ.